మేలో నమ్మ కుడ్ల తులు వార్తెలో ఇతేనిత మల్ల ಸುದ್ದಿಲು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರನೇ ಉಚ್ಚೆಯ ಬೊಕ್ಕ ಕ್ಷೇತ್ರದ ನಿಲೇಟ್ ನಡೆತನ ಮಂಗಳೂರು ದಸರಾ ಮುಗಿತಲ ಕುಡ್ಲನಗರಡು ಶೋಭಾಯಾತ್ರೆದ ಅಮ್ಮಿನತನ ಕಡೀರ್ದ ಉಚ್ಚಿಲ ದಸರಡು ಬರುವುದಪ್ಪೆ ಸರಸ್ವತಿ ಶಾರದೆಗೆ ಹೆಲಿಕಾಪ್ಟರ್ ಪುರ್ಪದ ಬರ್ಸ ಶೋಭಾಯಾತ್ರೆ ನಡೆಪಾದು ಕಾಪು ಬೀಚಿಡ ನವದುರ್ಗೆ ಶಾರದಾ ಮೂರ್ತಿಲು ಕಡಲಿಗೆ ಮಹತೋಪಾರ ಶ್ರೀ ಮಂಗಳಾದೇವಿಗೆ ವಿಜಯದಶಮಿದ ಮಹಾರಥೋತ್ಸವ ಗುರುವಾರ ಜಳಕದ ಒಟ್ಟಿಗೂ ಮಾರನೇ ಉಚ್ಚೇದ ಮುಗಿತಲ ಪಾವಂಜ ಆಟದ ಮೇಳುಗೂ ಬಂಗಾರದ ಕಿರೀಟ ಸಮರ್ಪಣೆ ಮಲ್ತಿನ ಸದಾಶಿವ ಶೆಟ್ಟಿ ಕೊಳೂರು ಕನ್ಯಾನ ಸೇವೆ ಸಂದಾಯಿತ ಲೆಕ್ಕೊಡು ಮೇಳೊಡೆದು ಶ್ರೀದೇವಿ ಮಹಾತ್ಮೆ ಆಟ ವಾರ್ತೆದ ವಿವರ ಒಂಜಿ ಸಂಸ್ಥೆಗೆ 100 ವರ್ಷ ಆಂಡು ಪಂಡ ಅವು ದೇಶ ಪಿದೈ ದೇಶಲೆನ್ನು ತುಂಡ ಆ ಕೀರ್ತಿ ಮಂಗಳೂರು ಶಾರದೋತ್ಸವಗೂ ಸಂದೊಂದು ಶಾಸಕರು ವೇದವ್ಯಾಸ ಕಾಮತ್ ಪಂತೆರು ಮಂಗಳೂರು ಶಾರದೋತ್ಸವ ಶತಮಾನೋತ್ಸವಡು 10ನೇ ದಿನದ ಧಾರ್ಮಿಕ ಸಭೆಟ್ ಅರ್ಪಾತಿರಿಯರು ಕುಡ್ಲಕಾರ್ ಸ್ಟ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಟ್ಟದ ನೆಲೆಟ್ಟು ನಡತೊಂದೊಪ್ಪುನ ಮಂಗಳೂರು ಶಾರದೋತ್ಸವ ಶತಮಾನೋತ್ಸವಡು ಬುಧವಾರ ಬಯಕ್ 10ನೇ ದಿನದ ಧಾರ್ಮಿಕ ಸಭೆ ನಡೆತಂಡು ಶಾಸಕರು ವೇದವ್ಯಾಸ ಕಾಮತ್ ಮಲ್ಲ ಬಿನ್ನೆರಾದಿತ್ತದು ಸಾಧಕರಿಗೆ ಬೊಕ್ಕ ಶಾರದೋತ್ಸವಗೂ ಸೇವೆ ಸಂದಾಯ ನಕ್ಲಿಗೆ ತಮ್ಮನದ ಮರ್ಯಾದೆ ಮಲ್ತಿರು ವೇದವ್ಯಾಸ ಕಾಮತ್ ಪಾತಿರ್ತ್ ಶತಮಾನೋತ್ಸವಡು ಪಾಲ್ದೆತೊನ್ನವು ಮಾಮಲ್ಲ ಭಾಗ್ಯ ಆ ಭಾಗ್ಯನು ಆ ಅಪ್ಪೆ ತನ್ಕೋದಾಗದಿರು ಒಂಜಿ ಸಂಸ್ಥೆಗೆ 100 ವರ್ಷ ಆಂಡ ಪಂಡ ಅವು ದೇಶ ಪಿದೈ ದೇಶಲೆನ ತುಂಡ ಆ ಕೀರ್ತಿ ಮಂಗಳೂರು ಶಾರದೋತ್ಸವಗೂ ಸಂದುಂಡು ಪಂಡರು ಹರ್ಷ ಕ್ಲಿನಿಕ್ದ ಡಾಕ್ಟರ್ ಪಿ.ವಿ. ಶೆಣೈ ಪಾತಿರ್ದು ಈ ಶರೀರ ಉಪ್ಪುನಿ ಪರೋಪಕಾರಗೋ ಭಗವಂತಿ ಭೂಮಿಡು ಪುಟ್ಟುನ ಅವಕಾಶ ಕೊಡ್ತಿರು ಅಂಚ ಪುಟ್ಟುಡು ಪಂಡ ಮಲ್ಲ ಪುಣ್ಯದ ಶಕ್ತಿ ಉಂಡು ನನ್ನೋರಿಯಗ ಕೇಡು ಭಗವಂದೆ ಎಡ್ಡೆ ಮಲ್ಪನವೇ ಹಿಂದೂ ತತ್ವ ಆಚರಾಂದು ಅರ್ಪಂಡೆರು ಆಚಾರ್ಯ ಮಠದ ಪಂಡಿತ ಸುರೇಂದ್ರ ಆಚಾರ್ಯ ಉದ್ಯಮಿ ಮಣೇಲ್ ಅಣ್ಣಪ್ಪ ನಾಯ್ಕ್ ಕುಡ್ಲನಗರ ಕಾಂಗ್ರೆಸ್ ಗುರಿಕಾರ್ಯರು ಪ್ರಕಾಶ್ ಶಾಲ್ಯನ್ ಸಾರಸ್ವತ ಬ್ಯಾಂಕ್ ಕರ್ನಾಟಕ ವಲಯದ ಅರುಣ್ ಮುರುಗನ್ ಸಮಾಜ ಸೇವಕಿಯರು ಅರ್ಜುನ್ ಭಂಡಾರ್ಕರ್ ಕಾತ್ಯಾಯಿನಿ ಮಠದ ವೇದಮೂರ್ತಿ ಗೋಪಾಲಕೃಷ್ಣ ಭಟ್ ಸ್ಕೂಲ್ ಬುಕ್ ಕಂಪನಿದ ಶ್ರೇಯಸ್ ಭಂಡಾರಿ ನೀರಜ್ ಸುನಿಲ್ ಭಂಡಾರಿ ಸೂರಜ್ ಭಂಡಾರಿ ಶಾರದೋತ್ಸವ ಸಮಿತಿ ಗುರಿಕಾರ್ಯರು ಡಾಕ್ಟರ್ ಉಮಾನಂದ ಮಲ್ಯ ಶತಮಾನೋತ್ಸವ ಸಮಿತಿ ಗುರಿಕಾರ್ಯರು ಪಂಡಿತ ನರಸಿಂಹ ಆಚಾರ್ಯರು ನರೇಶ್ ಕಿಣಿ ಪಾಲ್ದೊಂಡು ಹಿಂದೂ ಚಿಂತನೆಯ ಸಾರ ಏನು ಹೇಳಿದರೆ ನೀನು ಒಳ್ಳೆಯವನು, ನೀನು ಒಳ್ಳೆಯದನ್ನೇ ಮಾಡಬೇಕು, ಒಳ್ಳೆಯದನ್ನು ಮಾಡುತ್ತಾ ಮಾಡುತ್ತಾ ಪುಣ್ಯ ಸಂಪಾದಿಸಿ ನೀನೇ ಭಗವಂತನಾಗಬಲ್ಲ ಅಂತ. ಅಂದರೆ ಈ ಶರೀರ ಇರುವುದೇ ಯಾವುದಕ್ಕೆ ಅಂದರೆ ಪರೋಪಕಾರಾರ್ಥಾನ್ ಇದಂ ಶರೀರಂ ಅಂತ. ಅಂದರೆ ನೀನು ಮನುಷ್ಯನಾಗಿ ಈ ಭೂಮಿಯ ಮೇಲೆ ಹುಟ್ಟಿದ ಮೇಲೆ ನಿನಗೆ ಭಗವಂತ ಒಂದು ಅವಕಾಶ ಕೊಟ್ಟಿದ್ದಾನಪ್ಪ. ನೀನು ಭೂಮಿಯ ಮೇಲೆ ಹುಟ್ಟಬೇಕಾಗಿರ್ಬೇಕಾದ್ರೆ ನೀನು ಪುಣ್ಯ ಮಾಡಿದ್ದೀಯಾ. ಹಾಗಾಗಿ ಓರ್ವ ಜನಸಾಮಾನ್ಯನನ್ನು ಹಿಂದೂ ಸಂಸ್ಕೃತಿ ಸಂಬೋಧಿಸುವುದೇ ಪುಣ್ಯಾತ್ಮ ಅಂತ. ನೀನು ಪಾಪಿ, ಹಾಗಾಗಿ ಈ ಭೂಮಿಯ ಮೇಲೆ ಬಂದಿದೆಯಾ ಅಂತ ಹಿಂದೂ ಚಿಂತನೆ ಹೇಳಿಲ್ಲ. ಹಾಗಾಗಿ ನೀನು ಈ ಭೂಮಿಯ ಮೇಲೆ ವ್ಯಕ್ತಿಯಾಗಿ ಮನುಷ್ಯನಾಗಿ ಹುಟ್ಟಿರಬೇಕಾದ್ರೆ ನಿನ್ನ ಬೆನ್ನ ಹಿಂದೆ ದೊಡ್ಡ ಪ್ರಮಾಣದ ಪುಣ್ಯದ ಶಕ್ತಿ ಇದೆಯಪ್ಪ. ಆ ಶಕ್ತಿಯ ಆಧಾರದ ಮೇಲೆ ಅತಿ ಶ್ರೇಷ್ಠ ಆತ್ಮವಾಗಿ ನಿನಗೆ ಭಗವಂತ ಈ ಭೂಮಿಯಲ್ಲಿ ಹುಟ್ಟಿಸಬೇಕಾದ್ರೆ ನಿನ್ನ ಕರ್ತವ್ಯ ಏನು ಅಂದರೆ ನೀನು ನಿತ್ಯ ಒಳ್ಳೆಯದನ್ನೇ ಮಾಡು ಅಂತ. ಇವತ್ತು ಆಚಾರ್ಯ ಮಠದ ಶಾರದೆ ಅಂತ ಹೇಳಿದರೆ ದೇಶ ವಿದೇಶಗಳಲ್ಲಿ ಎಲ್ಲಾದರೂ ಒಂದು ಸಂಸ್ಥೆ ಒಂದು ಭಾಳ 100 ವರ್ಷದ ಸಂವತ್ಸರ 100 ವರ್ಷವನ್ನು ಭಾಳ ಯಶಸ್ವಿಯಾಗಿ ಆಚರಣೆ ಮಾಡ್ತಾ ಇದ್ದಾರೆ ಅಂತ ಹೇಳಿದ್ರೆ ಅದು ಬೇರೆ ಎಲ್ಲೂ ನಾವು ಕಾಣಲಿಕ್ಕೆ ಸಾಧ್ಯ ಇಲ್ಲ. ಯಾವುದೋ ಒಂದು ಸಂಸ್ಥೆ 50-70 ವರ್ಷಗಳು ಬಹಳಷ್ಟು ಯಶಸ್ವಿಯಾಗಿ ಸಮಾಜದ ಮಧ್ಯೆ ಕಣ್ಣಿಗೆ ಕಾಣುವಂಥದ್ದೇ ಬಹಳ ದೊಡ್ಡ ಕಷ್ಟ. ಎಲ್ಲೋ ಒಂದು ಪ್ರಾಮಾಣಿಕವಾಗಿ ಕೆಲಸ ಕಾರ್ಯಗಳನ್ನು ಮಾಡಿದರೂ ಕೂಡ 10-20-30 ವರ್ಷಗಳಲ್ಲಿ ಆ ಸಂಸ್ಥೆ ಎಲ್ಲೋ ಒಂದು ಕಡೆಯಲ್ಲಿ ನಾ ಮುಂದು ಅಂತೇಳುವಂಥ ವಾತಾವರಣ ಮಾನಸಿಕತೆಯೊಂದಿಗೆ ಆ ಸಂಸ್ಥೆ ನಶಿಸಿ ಹೋಗ್ತದೆ. ಅದೆಷ್ಟೋ ದೇವಸ್ಥಾನಗಳು ನಾವು ನೋಡಿದ್ರೆ ಅಲ್ಲಿ 100 ವರ್ಷಗಳ ಇತಿಹಾಸವನ್ನು ಕಂಡಂಥ ದೇವಸ್ಥಾನ ಮುಂದಿನ ದಿನಗಳಲ್ಲಿ ಅದನ್ನು ಮುನ್ನಡೆಸ್ಕೊಂಡು ಹೋಗುವುದೇ ಕಷ್ಟದ ವಾತಾವರಣಗಳನ್ನು ನಾವು ಕಂಡದ್ದು ಅದೆಷ್ಟೋ ಉದಾಹರಣೆಗಳಿರ್ಬೋದು. ಆದರೆ ನಮ್ಮ ಶಾರದಾ ಮಾತೆ 100 ವರ್ಷದ
ನನಗೆ ಗೊತ್ತಿದ್ದ ಹಾಗೆ ಕರಾವಳಿ ಕರ್ನಾಟಕ ಇರಬಹುದು ಇಡೀ ದೇಶದಲ್ಲಿ ಒಂದು 100 ವರ್ಷದ ಸಾರ್ವಜನಿಕ ಶಾರದಾ ಮಾತೆಯನ್ನು ಪ್ರತಿಷ್ಠಾಪನೆ ಮಾಡಿ ಅದನ್ನು ಯಶಸ್ವಿಯಾಗಿ ನಡೆಸಿದ್ದು ಇದು ನಮ್ಮ ಮಂಗಳೂರಿನ ಆಚಾರ್ಯ ಮಠದ ಶಾರದೆ ಅಂತ ಹೇಳಿಕ್ಕೆ ನಾನು ಎದೆ ತಟ್ಟಿ ಹೇಳಬೇಕು. ಅವತ್ತು ಸ್ವತಂತ್ರದ ಸಂಗ್ರಾಮಕ್ಕೆ ಕಿಚ್ಚು ಕೊಡಬೇಕು ಅಂತ ಹೇಳೋ ದೃಷ್ಟಿಯಲ್ಲಿ ಒಂದೇ ಮಾತರಮೊಂದಿಗೆ ಪ್ರತಿಷ್ಠಾಪನೆ ಮಾಡಿದಂಥ ಶಾರದೆ, ಒಂದೇ ಮಾತರಮೊಂದಿಗೆ ಎಲ್ಲರೂ ಒಂದಾಗಿ ಒಂದೇ ಛತ್ರದ ಅಡಿಯಲ್ಲಿ ಒಂದೇ ವೇದಿಕೆ ಮುಖಾಂತರ ಶಾರದಾ ಮಾತೆಯ ಪ್ರತಿಷ್ಠಾಪನೆ ಮಾಡ್ತಾ ಅದರ ಮುಖಾಂತರ ಸ್ವತಂತ್ರದ ವ್ಯವಸ್ಥೆ ಅಡಿಯಲ್ಲಿ ಬ್ರಿಟಿಷರ ವಿರುದ್ಧ ಬಹಳ ದೊಡ್ಡ ರೀತಿಯಲ್ಲಿ ಶಕ್ತಿಯುತವಾಗಿ ಮಾಡಿದಂಥ ಬಹಳ ಮಹತ್ವದ ಕಾರ್ಯ ಯಾವುದು ಅಂತ ಹೇಳಿದರೆ ಅಂದು ಆಚಾರ್ಯ ಮಠದಲ್ಲಿ ಶಾರದಾ ಮಹೋತ್ಸವದ ಪ್ರತಿಷ್ಠಾಪನೆ. ತುಳುನಾಡಿಡೆ ಮಾರ್ನಮಿ ಉಚ್ಚೆಗೂ ಪಿರಾಕಡದಿಂಚ ಮಾಮಲ್ಲ ಪುದರ ಪಡೆತಿನ ಕುಡ್ಲದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ಮಾರ್ನಮಿದ ಉಚ್ಚೆಯ ಗುರುವಾರ ರಾತ್ರಿ ಜಲಕದ ಒಟ್ಟುಗು ಅಕೆರಿ ಆವೊಂದುಂಡು. ಬುಧವಾರ ರಾತ್ರಿ ಮಹಾರಥೋತ್ಸವ ನಡೆತದೆ. ಕುಡ್ಲದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನ ಬೊಕ್ಕ ಬೋಳಾರ ಶ್ರೀ ಮಾರಿಯಮ್ಮ ದೇವಸ್ಥಾನ ಪಂಡ ಅವು ಬಾರಿ ಪಿರಾಕಡದಿಂಚ ಇಡೀ ತುಳುನಾಡಿಡೆ ಮಾರ್ನಮಿ ಉಚ್ಚೆಗೂ ಮಾಮಲ್ಲ ಪುದರ ಪಡೆತಂಡು. ಅಂಚನೆ ಮಾ ಮೈಮೆದ ಮಂಗಳಾದೇವಿ ದೇವಸ್ಥಾನಡು 9 ದಿನದ ಮಾರ್ನಮಿ ಪೂಜೆ ನಡಪಾದು 10ನೇ ದಿನ ಬುಧವಾರ ವಿಜಯದಶಮಿದಾನಿ ಮಾರ್ನಮಿದ ಮಹಾರಥೋತ್ಸವ ನಡೆತಂಡು. ರಾತ್ರಿ ತೇರಡು ಶ್ರೀ ಮಂಗಳಾದೇವಿನ ಉಚ್ಚಯ ಮೂರ್ತಿಗೆ ಪೂಜೆ ಮಲ್ತದು ಆರತಿ ಪತ್ತದು ಐಬೊಕ್ಕ ಭಕ್ತಿರು ತೇರೊಯ್ತರು. ಮಂಗಳಾದೇವಿನ ತೇರದ ಎದುರುಡು ಪಿಲಿಯೇಸುಲು ಉಪ್ಪೊಡು ಅವಕ್ಕೆ ವಿಶೇಷ ಮರ್ಯಾದೆ ಉಂಡು. ಪಿಲಿಯೇಸುಲಿನ ಟ್ರಕ್ಕುಲು ಬೆತಿಬೇತೆ ಪೌರಾಣಿಕ ಕಥೆ ತೆರಿಪಾವನ ಟ್ಯಾಬ್ಲಲು ಇತ್ತದು ತೇರು ತುಂಬು ಸಾಕಂಡು. ಮಾರ್ನಮಿ ಕಟ್ಟೆ ಮುಟ್ಟ ತೇರುಪೋದು ಅಲ್ಪಡದ ಪಿರ ದೇವಸ್ಥಾನ ಗೋಪಿಜೇರಂಡು. ಊರ ಪರವೂರ ಭಕ್ತರು ದೇವಸ್ಥಾನ ಎದುರುಡು ಪ್ರಧಾನ ಮಾರ್ಕೊಡು ಮಾರ್ನಮಿ ಕಟ್ಟೆ ಮುಟ್ಟಲ ದಿಂಜದಿತ್ತದು ಸಿರಿಮಂಗಳಾಂಬೆನ ಮಾರ್ನಮಿ ತೇರ್ದ ಮೇನದನ್ನ ತುಯ್ಯರು. ಗುರುವಾರ ರಾತ್ರಿ ಮಂಗಳಾದೇವಿನ ಜಲಕದ ಒಟ್ಟುಗು ಈ ವರ್ಷದ ಮಾರ್ನಮಿ ಉಚ್ಚಯ ಅಕೇರಿ ಆಪುಡು. ಪಿಲಿ ನಮ್ಮ ಸೇರ್ದು ಬೇತೆ ಬೇತೆ ಏಸದಕ್ಲು ಬಣ್ಣ ದೆತ್ತದು ಅಕ್ಲಿನ ಜಲಕ ನಡಪುಡು.
ಪುಣ್ಯಭೂಮಿ ಪಾವನವಾಗುವುದು. ನೀನು ಜಗದ್ಗುರು ಶಂಕರಾಚಾರ್ಯನೆಂಬ ಹೆಸರಿನಿಂದ ವಿಶ್ವವಿಖ್ಯಾತನಾಗುವೆ. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚೆಯ ಬೊಕ್ಕ ಕ್ಷೇತ್ರದ ನಿಲೆಟ್ಟು ನಡೆದಿನ ಕುಡ್ಲ ದಸರಾ ಬುಧವಾರ ಶೋಭಾಯಾತ್ರದ ಒಟ್ಟುಗು ಅಕೇರಿಯಾಂಡ್ ಶ್ರೀ ಆದಿಶಕ್ತಿ ನವದುರ್ಗೆಲು ಬೊಕ್ಕ ಬರವುದಪ್ಪೆ ಶ್ರೀ ಸರಸ್ವತಿ ಶಾರದಾ ಮೂರ್ತಿಲಿನ ಕ್ಷೇತ್ರದ ಗಂಗಾವತರಣ ಕಾರಂಜಿ ಕೆದುಟು ನೀರುಗು ಬುಡಿಯರು. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ನಡತಿನಂಚಿತ್ತನ ಮಾರ್ನಿಮ್ಮಿದ ಉಚ್ಚೆಯ ಬೊಕ್ಕ ಕ್ಷೇತ್ರದ ನಿಲೆಟ್ಟು ನಡೆತಿನ ಕುಡ್ಲ ದಸರಾ ಉಚ್ಚೆಯದ ಶೋಭಾಯಾತ್ರೆಗೆ ಬುಧಾರ ಬಯ್ಯಕ್ ಅಟ್ಟನೆ ಆದಿತ್ತಡು. ರಾಜ್ಯ ಮಟ್ಟೊಡ್ದು ಬತ್ತನ ತರಾವರಿ ಜನಪದ ನಲಿಕೆಲು ಮಾರ್ನಿಮ್ಮಿದ ಇಸೇಸ ಪಿಲಿಯೇಸಲು ಬೇತೆ ಬೇತೆ ಏಸಲು ಕೇರಳದ ಚೆಂಡೇಶ್ವರ ಮೇಳದ ಒಟ್ಟುಗೂ ಮೆರವಣಿಗೆ ಪಿದಾಡ್ತಡು. ದಸರಾ ಉಚ್ಚೆಯದ ಮಂಟಪೊಡ್ದು ಬ್ರಹ್ಮಶ್ರೀ ನಾರಾಯಣಗುರು ಶ್ರೀ ಗಣಪತಿ ಶ್ರೀ ಆದಿಶಕ್ತಿ ನವದುರ್ಗ್ಯರಾಯನ ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಘಂಟ ಕೂಷ್ಮಾಂಡಿನಿ ಸ್ಕಂದಮಾತಾ ಕಾತ್ಯಾಯಿನಿ ಕಾಳರಾತ್ರಿ ಮಹಾಗೌರಿ ಬೊಕ್ಕ ಸಿದ್ಧಿಧಾತ್ರಿ ಮೂರ್ತಿಲೆನ್ ಕ್ಷೇತ್ರುಡ್ದು ಪಿದಾಯ್ಕನತದು ಇಸೇಸವಾದ ಸಿಂಗಾರ ಮಲ್ತಿನ ಟ್ರಕ್ಲೆಡ್ ಕುಲ್ಲಾಯರು. ಅಕೇರಿಗು ಬರವುದಪ್ಪೆ ಶ್ರೀ ಸರಸ್ವತಿ ಶಾರದಾಂಬೆಗ್ ಮಾರ್ನಿಮಿ ದಸರಾ ಉಚ್ಚೆಯುದ ಅಕೇರಿದ ಮಾಪೂಜೆ ಮಲ್ತಿರು. ಕ್ಷೇತ್ರಾಭಿವೃದ್ಧಿದ ಸಾರಥಿ ಕೇಂದ್ರದ ದುಂಬುದ ಮಂತ್ರಿ ಪಿ ಜನಾರ್ದನ ಪೂಜಾರಿ ಮಾಲತಿ ಜೆ ಪೂಜಾರಿ ಆಡಳಿತ ಬೊಕ್ಕ ಅಭಿವೃದ್ಧಿ ಸಮಿತಿದಕ್ಲು ಈ ಪೊರ್ತುಡಿತ್ತಿರು. ಊರ ಪರವೂರ ಭಾರಿ ಜನ ಭಕ್ತರು ತಿರ್ಗಾಟುಗು ಬತ್ತನಕ್ಲು ಕುಡ್ಲ ದಸರಾ ಶೋಭಾಯಾತ್ರೆ ತುಯರೆ ಒಟ್ಟು ಸೇರ್ತಿತ್ತಿರು.
ಶ್ರೀ ಶಾರದಾಂಬೆನೆ ವಿಶೇಷವಾದ ಸಿಂಗಾರ ಆಯಿನ ಟ್ರಕ್ಡ್ ಕುಲ್ಲಾಯಿ ನಡೆದ ಬೊಕ್ಕ ದಸರಾ ಶೋಭಾಯಾತ್ರೆ ಸುರುವಾಂಡ್ ಪಿಲಿಯೇಸಲು ಪೌರಾಣಿಕ ಜನಪದ ಐತಿಹಾಸಿಕ ಕತೆಕ್ಲೆನ ತೋಜಾವನ ಪಾಕ ಟ್ಯಾಬ್ಲೋ ಇತ್ತದ ಶೋಭಾಯಾತ್ರೆ ಸಾಗಂಡ್ ಕ್ಷೇತ್ರಾಡಳಿತ ಸಮಿತಿ ಗುರಿಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಒತ್ತಿ ಗುರುಕಾರ್ತಿ ಊರ್ಮಿಳಾ ರಮೇಶ್ ಕುಮಾರ್ ಕಾರ್ಯಾಂತರ ಮಾಧವ ಸುವರ್ಣ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಟ್ರಸ್ಟಿಲು ರವಿಶಂಕರ್ ಮಿಜಾರ್ ಮಹೇಶ್ ಚಂದ್ರ ಶೇಖರ್ ಪೂಜಾರಿ ಸಂತೋಷ್ ಕುಮಾರ್ ಜೆ ಜಗದೀಪ್ ಡಿ ಸುವರ್ಣ ಅಭಿವೃದ್ಧಿ ಸಮಿತಿದ ಗುರಿಕಾರ್ಯರು ದೇವೇಂದ್ರ ಪೂಜಾರಿ ಜತೆ ಗುರಿಕಾರ್ತಿ ಡಾ ಅನುಸೂಯ ಸಾಲ್ಯನ್ ಒತ್ತು ಗುರಿಕಾರ್ಯರು ಡಾ ಬಿಜಿ ಸುವರ್ಣ ಬೊಕ್ಕ ಹರಿಕೃಷ್ಣ ಬಂಟ್ವಾಳ್ ಎಸ್ ಜಯವಿಕ್ರಮ್ ಲೀಲಾಕ್ಷ ಬಿಕರ್ಕೇರ ಶೈಲೇಂದ್ರ ವೈ ಸುವರ್ಣ ಚಿತ್ತರಂಜನ್ ಗರೋಡಿ ರಾಧಾಕೃಷ್ಣ ಸೂರ್ಯಕಾಂತ ಜಯ ಸುವರ್ಣ ಇಂಚ ಸಮಿತಿ ಸದಸ್ಯರು ಪಾಲ್ಗೊಂಡಿದ್ದರು.
ಕಾಪು ಉಚ್ಚಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಉಚ್ಚಿಲ ದಸರಾದ ಪೊರ್ಲು ಬೊಕ್ಕ ಕೀರ್ತಿನ ಲೋಕದೊರ್ಮೆ ಪದರುನಂಚ ಕಡೀರ್ದ ದಸರೊಡೆ ವಿಶೇಷ ಪ್ರಯತ್ನ ಮಲ್ತದೇರು. ತುಳುನಾಡ ಮಾರ್ನಿಮಿದ ದಸರಾ ಉಚ್ಚಯಡು ಒಂದುವೆ ಸುರೂತ ಸರ್ತಿ ಪುರ್ಪದ ಬರ್ಸಾಂದ್ ಪನ್ಪುನಂಚ ಬಾನುಡ್ತು ಶಾರದೆ ಬೊಕ್ಕ ನವದುರ್ಗೇರಿಗೆ ಹೆಲಿಕಾಪ್ಟರ್ ಪುರ್ಪ ಬಿರ್ಕದೇರು. ಕಾಪು ಉಚ್ಚಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಉಚ್ಚಿಲ ದಸರದ ಪೊರ್ಲು ಬೊಕ್ಕ ಕೀರ್ತಿನ ಲೋಕದೊರ್ಮೆ ಪದರುನಂಚ ಕಡೀರ್ದ ದಸರೋಡೆ ವಿಶೇಷ ಪ್ರಯತ್ನ ಮಲ್ತದು ಉಚ್ಚಿಲ ದಸರಾದ ಕರ್ತುಲು ಗೆಲ್ಮೆ ಪಡೆತಿರು. ತುಳುನಾಡ ಮಾರ್ನಿಮೆದ ದಸರಾ ಉಚ್ಚಯಡು ಒಂದುವೆ ಸುರೂತ ಸರ್ತಿ ಪುರ್ಪದ ಬರ್ಸಾಂದ್ ಪನ್ಪುನಂಚ ಬಾನುಡ್ದು ಶಾರದೆ ಬೊಕ್ಕ ನವದುರ್ಗೆರಿಗೆ ಹೆಲಿಕಾಪ್ಟರ್ ಪುರ್ಪ ಬಿರ್ಕದೇರು. ಆದಿ ಒಡಿಪುಡು ಉಂತಾಯ್ನ ಹೆಲಿಕಾಪ್ಟರ್ ಪೂದಿಂಜಾದು ಬಾನುಗೇರ್ನ ಹೆಲಿಕಾಪ್ಟರ್ ದೇವಸ್ಥಾನಗೂ ಮೂಜಿ ಸುತ್ತು ಬತ್ತದ ಶಾರದೆನ ಮೂರ್ತಿಗೆ ಪುರ್ಪ ವಿರ್ಕಡ ಭಕ್ತರಿನ ಮೇ ಇರ್ಮೆನ ಆಪುನಂಚಿನ ಕ್ಷಣತ ಈ ಪೊರ್ತುಡು ಭಕ್ತರಿಡ್ದು ದೇವಿರಿನ ಸುಗಿಪುನ ಜೈಕಾರ ಮುರಿದು ಬತ್ತದ. ಕಾಪು ಉಚ್ಚಿಲದ ಕಡೀರ್ದ ಉಚ್ಚಿಲ ದಸರಾ 2022 ಬುಧಾರ ವಿಜಯದಶಮಿಗೆ ಅಕೇರಿಯಾಂಡ್ ನವದುರ್ಗೆ ಬುಕ್ಕ ಶ್ರೀ ಶಾರದಾ ಮೂರ್ತಿಲಿನ ಶೋಭಾಯಾತ್ರೆ ನಡಪಾದ ಕಾಪು ಬೀಚಿಡು ಮೂರ್ತಿಲಿನ ಕಡಲಗೆ ಬುಡಿಯರು. ಉಡುಪಿ ಜಿಲ್ಲೆ ಕಾಪು ತಾಲೂಕು ಉಚ್ಚಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಕಡೀರ್ದ ಸರ್ತಿ ಉಚ್ಚಿಲ ದಸರಾ ನಡಪಾದ 9 ದಿನತ ಮಾರ್ನಮಿ ಪೂಜೆ ಕರೆತಿದ್ದು 10ನೇ ದಿನ ಬುಧಾರ ವಿಜಯದಶಮಿಗೆ ನವದುರ್ಗೆ ಬುಕ್ಕ ಶಾರದಾ ಮೇನ ಶೋಭಾಯಾತ್ರೆ ನಡಪಾಯರು. ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ ಮರ್ಯಾದಿ ಗುರಿಕಾರ್ಯರು ಒಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೊಗವೀರ ಮಹಾಜನ ಸಂಘದ ಮರ್ಯಾದಿ ಸಲಹೆಗಾರರು ಡಾಕ್ಟರ್ ಜಿ ಶಂಕರ್ ದುಂಬಾಳ್ತಡೆ ಈ ಶೋಭಾಯಾತ್ರೆ ನಡೆತಂಡೆ. ಜೀರ್ಣೋದ್ಧಾರ ಸಮಿತಿ ಗುರಿಕಾರ್ಯರು ಗುಂಡು ಅಮೀನ್, ದಕ್ಷಿಣ ಕನ್ನಡ ಜಿಲ್ಲಾ ಮೊಗವೀರ ಮಹಾಜನ ಸಂಘದ ಗುರಿಕಾರ್ಯರು ಜಯಸಿ ಕೋಟೆನ್, ಮಹಿಳಾ ಸಂಘದ ಗುರಿಕಾರ್ತಿ ಅಪ್ಪಿ ಸಾಲೆನ್, ದೇವಸ್ಥಾನದ ಗುರಿಕಾರ್ಯರು ವಾಸುದೇವ ಸಾಲೆನ್ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರಿನ ಜವಾಬ್ದಾರಿಡು ಊರ ಪರವೂರ ಭಾರಿ ಜನ ಭಕ್ತರು ಒಟ್ಟು ಸೇರ್ದು ಉಚ್ಚಿಲ ದಸರಾ ಗಡ್ತಿಡು ನಡೆತಂಡು. ಶೋಭಾಯಾತ್ರೆ ಪಿದ್ದಾಡ್ನಾಗ ಹೆಲಿಕಾಪ್ಟರ್ ನವದುರ್ಗೆ ಬೊಕ್ಕ ಶಾರದಿಗ್ ಪುರ್ಪದ ಬರ್ಸ ಬರಪಾಯರು. ರಾಜ್ಯದ ಬಿತೆ ಬೇತೆ ಕಡೆಡ್ದು ನೂದಿರ್ದೆಚ್ಚ ಟ್ಯಾಪ್ಲಲು ಮೆರವಣಿಗೆಡು ಪಾಲ್ದೆ ತೊಂಡ. ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಪಿದಾಡ್ದು ಎರ್ಮಾಲ್ ಪಡ್ಬೆದ್ರ ಹೆಜಮಾಡಿ ಟೋಲ್ ಗೇಟ್ ಪಿರ ಅಲ್ಪಡ್ದು ಪಡ್ಡೆದ್ರ ಎರ್ಮಾಲ್ ಉಚ್ಚಿಲ ಮೂಳೂರು ಕೊಪ್ಪಲಂಗಡಿಯಾದ ಕಾಪು ಬೀಚ್ಗೆ ಶೋಭಾಯಾತ್ರೆ ಸಾಗಡೆ.
ಮೆರವಣಿಗೆದ ಪೊರ್ತು ಪ್ರಧಾನ ಜಾಗೆರಿಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡತೊಂದಿತ್ತು. ಕೊಪ್ಪಲಂಗಡಿಡ್ದು ಕಾಪು ಬೇಚುಮುಟ್ಟ ನಡತೊಂದು ಮೆರವಣಿಗೆ ನಡಪಾದು ಕಾಶಿಡು ಉಪ್ಪುನಂಚ ಮಾಮಲ್ಲ ಗಂಗಾರಾತಿ ಪತ್ಯರು ಅವಿಡ್ದು ಬೊಕ್ಕ ಸಾರಜನ ಪುಂಜೋನಕ್ಲು ಸಾಮೂಹಿಕ ಮಹಾಮಂಗಳಾರತಿ ಪತ್ಯರು ಅಲ್ಪಡ್ದು ಕರೆಂಟ್ ಬಲ್ಪದ ಸಿಂಗಾರ ಮಲ್ತನ ಮೀನು ಪತ್ತನ ಓಡೊಲಿಡು ನವದುರ್ಗೆ ಬೊಕ್ಕ ಶಾರದಿನ ಮೂರ್ತಿನ ಕೊನೆಗೂ
ಪಾವಂಜೆ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವಸ್ಥಾನದ ಯಕ್ಷಗಾನ ಮೇಳಗೂ ಬೊಂಬೈದ ಉದ್ಯಮಿ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಬಂಗಾರದ ಕಿರೀಟ ಸಮರ್ಪಣೆ ಮಲ್ತದಿರು ಆ ಲೆಕ್ಕಡು ಪಾವಂಜೆ ಮೇಳಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಗೊಬ್ಬುದು ತೋಜಾಯಿರು. ಪಾವಂಜೆ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವಸ್ಥಾನದ ಯಕ್ಷಗಾನ ಮೇಳಗೂ ಬೊಂಬೈದ ಉದ್ಯಮಿ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಬಂಗಾರದ ಕಿರೀಟ ಸಮರ್ಪಣೆ ಮಲ್ಪುನ ಕಾರ್ಯಕ್ರಮ ಅಟ್ಟನೆ ಮಲ್ತದಿತ್ತಿರು. ದೇವಸ್ಥಾನದ ಆಡಳಿತದಕುಲು ಪಾವಂಜೆ ಆಟದ ಮೇಳದ ಸಂಚಾಲಕಿರು ಭಾಗವತಿರು ಪಟ್ಲ ಸತೀಶ್ ಶೆಟ್ಟಿ ಇತ್ತದು ಬಂಗಾರದ ಕಿರೀಟ ಸಮರ್ಪಣೆ ಮಲ್ತಿರು. ಮಲ್ಲ ಬಿನ್ನೆರು ಜಾಗತಿಕ ಬಂಟೆರ್ನ ಸಂಘೋಲಿನ ಒಕ್ಕೂಟದ ಗುರಿಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಪಾತಿರ್ದು ನಮ್ಮ ಸಂಪಾದನೆ ಮಲ್ತನೆಟ್ಟು ಒಂಜಿ ಭಾಗನು ಸಮಾಜಕ್ಕೂ ಖರ್ಚಿ ಮಲ್ಪನವೇ ನಿಜವಾಯಿನ ಸಮಾಜ ಸೇವೆಯಿಂದ ಪಂಡೇರು. ದೇವರು ಸದಾಶಿವಣ್ಣನಿಗೆ ದೀರ್ಘಾಯುಷ್ಯ ಕೊಡಲಿ, ಅವರ ಕುಟುಂಬಕ್ಕೆ ಸುಖ ಸಂತೋಷ ಕೊಡಲಿ. ನಮ್ಮ ಯಕ್ಷಧ್ರುವ ಪಟ್ಲದ ನಾನು ಮೊದಲಿಂದಲೂ ಜಾಗತಿಕ ಬಂಟ ಸಂಘಕ್ಕೆ ಮತ್ತೆ ಬಂದದ್ದು. ನಾನು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಯಾರು ಕೆಲಸ ಮಾಡ್ತಾರೆ ಅವರು ಬಂದು ಹೋಗ್ತಾರೆ. ಅದೊಂದು ವೇಷದಾಗೆ ಯಕ್ಷಗಾನ ರಾತ್ರಿಯಿಂದ ಬೆಳಗ್ಗೆವರೆಗೆ ಒಳ್ಳೆ ವೇಷ ಮಾಡಿದವನಿಗೆ ಒಂದು ಒಳ್ಳೆಯ ವೇಷಧಾರಿ ಅಂತ ಒಂದು ಸಿಕ್ಕ ಬೀಳ್ತದೆ. ಮತ್ತು ಅದೇ ವೇಷವನ್ನು ಏನು ಮಾಡದೇ ಇದ್ದವನು ಅವನು ವೇಸ್ಟ್ ಮಾಡಿ ಹೋಗಿದ್ದಾನೆ, ಇಡೀ ಸಮಾಜಕ್ಕೆ ದ್ರೋಹ ಮಾಡಿದ್ದಾನೆ, ಸಮಾಜಕ್ಕೆ ವೇಸ್ಟ್ ಅಂತ ಜನರು ಹೇಳ್ತಾರೆ. ಅದಕ್ಕೋಸ್ಕರ ಎಷ್ಟು ಶಕ್ತಿ ಇರ್ತದೆ ಅಷ್ಟರವರೆಗೆ ನಾವು ಕೆಲಸಕ್ಕೆ ಸಮಾಜದಲ್ಲಿ ಮಾಡಬೇಕು. ಎಲ್ರಿಗೂ ದೇವರು ಒಳ್ಳೇದು ಮಾಡಲಿ, ನಮ್ಮನ್ನು ಇದೇ ನಮ್ಮ ಜೀವನ ಇಡೀ ದೇವರು ಒಳ್ಳೆ ಕೆಲಸ ಮಾಡುವಂತೆ ದೇವರ ಆಶೀರ್ವಾದ ಮಾಡಲಿ. ಬಂಗಾರದ ಕಿರೀಟ ಸೇವೆ ಸಂದಾಯಿನ ಸದಾಶಿವ ಶೆಟ್ರಿಗ್ ವೇದ ಮಂತ್ರ ಪನ್ಪನ್ನೆತ ಒಟ್ಟುಗೂ ತಮ್ಮನದ ಮರ್ಯಾದೆ ಮಲ್ತಿರು. ತಾನು ಮಲ್ತನ ಮಾತಾ ಕಾರ್ಯೋಲೆಗ್ ಆ ಅಪ್ಪೆ ದುರ್ಗಾಂಬಿನ ಆಶೀರ್ವಾದನೇ ಕಾರಣ ಆರೆ ಎನ್ನ ಕೈಟ್ ಈ ಸೇವೆ ಮಲ್ಪಾದಿರೆಂದು ಸದಾಶಿವ ಶೆಟ್ಟಿ ಪಂಡಿರು. ಪಂಡ ಸಮಾಜ ಸೇವೆ ಮಲ್ಪಡೋದು ಇಂಕ ದುಂಬೆ ಉಂಡು. ದೇವರು ಎತ್ತು ಕೊಡ್ತಾರೆ ಆಯ್ತು ಒಂದಿಷ್ಟು ಆಣ್ಲ ಒಂಚಿ ಈತ ಆಣ್ಲ ಸಮಾಜಕ್ಕೂ ಪಾಪದಕ್ಲೆಗ್ ಬಂಗದಕ್ಲೆಗ್ ಐಕ್ ಹೆಲ್ಪ್ ಮಲ್ಪೊಂದು ಉದ್ದೇಶ ಏನಡ ಉಂಡು. ಅಂಡ್ ಐಕ್ ಕಾರಣೀಕರ್ತರ ಆಯ್ನ ಸರಿಯಾಯಿನ ಸಂಘ ಸಂಸ್ಥೆಗಳು ಬೋಡುತ್ತಂಡು ಎಂಕ್ ಒರಿಯಾಗಿ ಮಲ್ಪರ ಸಾಧ್ಯಜಿ ಸಂಘ ಸಂಸ್ಥೆಗೆ ಮಲ್ಪಡೋದು ಅನ್ಪಣ ಉದ್ದೇಶ ಏನಲ್ಲೇ ಬೊಕ ಇಂಚಿನ ಮಸ್ತ್ ದೈವ ದೇವಸ್ಥಾನಗಳು ಆಶ್ರಮಗಳು ಐಟ್ ಅನ್ನು ಸೇರ್ದುಲ್ಲೆ ಬಂಟ ಸಮಾಜ ಮಸ್ತ್ ಮಲ್ಲಂದೆಟ್ಟು ಮಾತಾದಿಗಡ್ಲ ಬಂಟ ಸಮಾಜ ಇತ್ತೆ ಉದ್ಧಾರ ಮಲ್ಪೆರೆ ಅಕ್ಲಕ್ಲನ ಸಂಘ ಸಂಸ್ಥೆನ ಎಡ್ಡೆ ಮಲ್ಪನಂಚಿನ ಕಾರ್ಯಕ್ರಮ ಮಾತ ಆಯೋಜನೆ ಮಲ್ತೊಂದುಲ್ಲೇರಿ ಮುಖಮಲ್ತ ದೇವಸ್ಥಾನದ ಮಾತ ಟ್ರಸ್ಟಿನಕ್ಲೆ ಮುಕ್ತೇಶ್ವರರೇ ಟ್ರಸ್ಟಿನಕ್ಲೆ ಬೊಕ ಅರ್ಚಕ ವೃಂದದಕ್ಲೆ ಮಾತೆರೆಗಳನ್ನ ಅನಂತಾನಂತ ಧನ್ಯವಾದಗಳು. ನಿಕ್ಲೆಗೆ ಮಲ್ತನ ಬಾರಿ ಪೊರ್ಲದ ಯಾನ್ ಕೇಂದ್ರ ಇಂಚಿನ ಕ್ಷೇತ್ರ ಬಾರಿ ಕಮ್ಮಿ ದಯಬಂಡ ಒಂಜಿ ಪ್ರಾಮಾಣಿಕವಾಯಿನ ಒಂಜಿ ಧಾರ್ಮಿಕ ಕೆಲಸಗಳು ಅಕ್ಲು ಮಲ್ತೊಂದುಲ್ಲೇರು ಪ್ರಾಮಾಣಿಕವಾಯಿನ ವೈದಿಕ ಸನ್ಮಾನ ಇಂಚಿನ ಸನ್ಮಾನ ಇಂಕೋಲ್ಲ ತಿಕ್ಕಿಜಿ ಅಂಚಾದ ನಿಕ್ಲೆಗ್ಲ ಪೂರ ಅನಂತಾನಂತ ಧನ್ಯವಾದಗಳು. ಮಾತೆರೆಗಳನ್ನ ಧನ್ಯವಾದ. ಥ್ಯಾಂಕ್ ಯು ವೆರಿ ಮಚ್, ಥ್ಯಾಂಕ್ ಯು ವೆರಿ ಮಚ್, ಥ್ಯಾಂಕ್ ಯು ವೆರಿ ಮಚ್. ಸದಾಶಿವ ಶೆಟ್ರಿನ ಅಪ್ಪೆ ಲೀಲಾವತಿ ಫಕೀರ ಶೆಟ್ಟಿ, ಪಟ್ಲ ಮಹಾಬಲ ಶೆಟ್ಟಿ, ದೇವಸ್ಥಾನದ ಧರ್ಮದರ್ಶಿ ಯಾಚಿ ನಿರಂಜನ ಭಟ್, ಶಶೀಂದ್ರ ಭಟ್, ಜಾಗತಿಕ ಬಂಟೆರ್ನ ಸಂಘೋಲಿನ ಒಕ್ಕೂಟದ ಒತ್ತುಗುರಿ ಕಾರ್ಯರು ಕರ್ನೀರೆ ವಿಶ್ವನಾಥ ಶೆಟ್ಟಿ, ಭುಜಬಲಿ ಧರ್ಮಸ್ಥಳ, ಉದ್ಯಮಿ ಶಶಿಧರ್ ಶೆಟ್ಟಿ ಬರೋಡ, ಗುರುಪುರ ಗೋಳಿದಡಿಗುತ್ತು ವರ್ಧಮಾನ ಶೆಟ್ಟಿ, ಪಟ್ಲ ಫೌಂಡೇಶನ್ ಕೋಶಾಧಿಕಾರಿ ಸಂದೇಶ್ ಶೆಟ್ಟಿ ಕಾರ್ಯಕ್ರಮಟ್ಟು ಪಾಲ್ದೆ ತೊಂಡೇರು. ಪಾವಂಜೆ ಮೇಲೆಡುತ್ತು ಶ್ರೀದೇವಿ ಮಹಾತ್ಮೆ ಆಟ ಮೂಡ್ತು ಬತ್ತನು. ಕಾಣುತ್ತಿರುವುದಾದರೂ ಏನು ಸ್ವಾಮಿ? ದಿದ್ಯ ಮಗಳಾದಂತಹ ಮಾಲಿನಿ ತನ್ನ ದೇಹವನ್ನೇ ಮರೆಸಿಕೊಂಡಿದ್ದಾಳೆ. ನನ್ನ ಬಾಬಾ ಪೂಜೆಗೆ ಮೆಚ್ಚಿ ಮೈದೋರಿದೆಯಾ ಭಗವಂತ? ನನ್ನ ಬಯಕೆಗಳು ಇಷ್ಟೇ. ಪರಾಕ್ರಮಿಯು ಪರಮ ಸಾಹಸಿಗನು, ಪ್ರಭುತ್ವದ ಧ್ವಜವನ್ನ ಸ್ಥಾಪಿಸಬಲ್ಲವನು, ಪೌರುಷವಂತನು, ಪ್ರಕಾಂಡನು, ಪ್ರಮುಖನೂ ಆದ ಪುತ್ರನೋರ್ವನನ್ನು ನನ್ನ ಪಾಣಿಗ್ರಹಣದ ಬಳಿಕ ಅನುಗ್ರಹಿಸು ಪರಮಾತ್ಮ. ಒಪ್ಪಿದ ಕೋಣವೇ ಸಾಮಾನ್ಯ ಹೆಣ್ಣೆಂಬುದಾಗಿ ತಿಳಿದೆಯಾ ಭ್ರಷ್ಟ? ಮೂರು ಮೂರ್ತಿಗಳ ಶಕ್ತಿ ಅಷ್ಟಭುಜ ಅಯ್ಯೋ ನಿಜ ಕೋರಿ ಟಿಕ್ಕ ಪಾರ್ಸೆಲ್ ದೆತೋನೆರೆ ಅಂಗಡಿಗೆ ವೈದಿನ ಆನನ ಮಿತ್ತು ಅತ್ಯಾಚಾರ ನಡಪಾದು ಆಬಗೆಟ್ ಇಲ್ಲದಕ್ಲೆಗ್ ತೆರಿಪಾಂಡ ಕೆರುವೆಂದು ಪೋಡಿಪಾಯಿನ ಸಂಗತಿ ಬಂಟ್ವಾಳ ತಾಲೂಕುದ ಕಲ್ಲಡ್ಕಾಡು ನಡೆತದುಂಡು. ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ದೂರು ಕೊರದಿತ್ತದು. ಪೊಲೀಸರು ಆರೋಪಿ ಮೊಹಮ್ಮದ್ ಅಶ್ರಫ್ನು ಪತ್ತಿದರು.
ಕೋರಿ ಟಿಕ್ಕ ಪಾರ್ಸೆಲ್ ದೆತು ನೆರೆ ಅಂಗಡಿಗೆ ಬೈದಿರ ಆಣನ ಮಿತ್ತು ಅತ್ಯಾಚಾರ ನಡಪದು ಆ ಬಗೆಟ್ ಇಲ್ಲದಕ್ಲಿಗೆ ತಿರಿಪಾಂಡ ಕೆರುವೆಂದು ಪೋಡಿಪಾಯಿನ ಸಂಗತಿ ಬಂಟ್ವಾಳ ತಾಲೂಕುದ ಕಲ್ಲಡ್ಕಡೆ ನಡೆತದುಂಡು ಕಲ್ಲಡ್ಕ ಬಿಟ್ಲ ಮರಗೊಡುಪುನ ಟಿಕ್ಕ ಪಾಯಿಂಟ್ ಯಜಮಾನಿ ಮೊಹಮ್ಮದ್ ಅಶ್ರಫ್ ಆರೋಪಿ ಆದುಲ್ಲೆ ಕಲ್ಲಡ್ಕದ ಟಿಕ್ಕ ಪಾಯಿಂಟ್ಗೆ ಆನೂರಿ ಪಾರ್ಸೆಲ್ ಕನೆಯರೆ ರಾತ್ರಿ 8 ಗಂಟೆಗೆ ಬತ್ತನ ಪೊರ್ತುಡು ಅತ್ಯಾಚಾರ ನಡಪಾದೆ ಪಾರ್ಸೆಲ್ ಕೇರ್ನಗ ಪ್ಲಾಸ್ಟಿಕ್ ಚೀಲ 11 ಉಲಾಯಿ ಬಲ ಅಂದ ಲೆತ್ತದು ಉಲಾಯಿ ಬನ್ನಗ ಮಂಗಟ್ಟದು ತೋಟೋಗು ಲೆತ್ತೊಂದು ಪೋದು ಅವಳು ಅತ್ಯಾಚಾರ ಮಲ್ತದೆ ಎಂದು ದುರ್ದುಂಡು ಅತ್ಯಾಚಾರ ನಡಪಾದು 2 ತಿಂಗಳು ಕರಿಬೊಕ್ಕ ಪಿರ ಅತ್ಯಾಚಾರಗೂ ಪ್ರಯತ್ನ ಮಲ್ತದು ಆಣು ಇರೋದ ಮಲ್ಪುನಗ ಆರೋಪಿ ಮೊಹಮ್ಮದ್ ಅಶ್ರಫ್ ಆನಗ ಪೆಟ್ಟ ಪಾಡ್ದೆಂದು ತಿಳಿದು ಬೈದನು ಕರಿನ ಆಗಸ್ಟ್ 4 ಆಣು ಪೇರು ಕನೆಯರೆ ಕಲ್ಲಡ್ಕ ಪೇಂಟಿಗೂ ಪೋದು ಪಿರ ಬನ್ನಗ ಅಶ್ರಫ್ ಆನನ್ನು ಬರಿಯರೆ ಒತ್ತಾಯ ಮಲ್ತದೆ ತಾನು ಬರಪುಜಿಂದು ಆನು ಇರೋದ ಮಲ್ಪುನಗ ಪೆಟ್ಟು ಪಾಡ್ದೆ ಅಪಗ ಆಣು ತಪ್ಪದು ಇಲ್ಲಡು ಪಾರ್ದು ಇಲ್ಲದಕ್ಲಿಗ ಸಂಗತಿ ತಿರಿಪಾದೆ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ದೂರು ಕೊರ್ದಿತ್ತದು ಪೊಲೀಸರು ಆರೋಪಿನ ಪತ್ಯರೆ ಭಾರಿ ಪುಣೆದು ಬಂಧನ ಮಲ್ತದೇರು ಪ್ರಕಟಣೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನೆಲೆಟ್ಟು ನಾಟಕಗಾರೆ ಸಾಹಿತಿ ಬುಕ್ಕ ಸಮಾಜ ಸೇವಕಿಯರು ಅತ್ತಾವರ ಶಿವಾನಂದ ಕರ್ಕೇರ ಮೆರೆನ ಸಭಿ ನಿಂಪುದ ಲೇಸ್ ಶುಕ್ರವಾರ ಕಾಂಡೆ 10 ಗಂಟೆಗೆ ಕುಡ್ಲ ಊರು ಸ್ಟೋರ್ದ ತುಳು ಭವನಟು ನಡಪುಡು ವಿಶೇಷ ಮರ್ಯಾದೆ ಪಡೆಯರ ಓಪನ ಬಿರ್ಸಿರು ಚೋಕ್ಲೇಟ್ದ ಸಾಂಸ್ಕೃತಿಕ ವೈಭವ ಅಟ್ಟನೆ ಮಲ್ತದನೆಂದು ಅಕಾಡೆಮಿದ ಪ್ರಕಟಣೆ ತೆರಿಪಾದರು ಆಕೆರಿಗೆ ಕುಡರ ಮಲ್ಲಸದ್ದಿಲು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರನೇ ಉಚ್ಚಯ ಬೊಕ್ಕ ಕ್ಷೇತ್ರದ ನಿಲೆಟ್ಟು ನಡೆತನ ಮಂಗಳೂರು ದಸರಾ ಮುಗಿತಲ ಕುಡ್ಲನಗರಡು ಶೋಭಾಯಾತ್ರೆದ ಮಿನತನ ಕಡೀರ್ದ ಉಚ್ಚಿಲ ದಸರಡು ಬರುವುದಪ್ಪೆ ಸರಸ್ವತಿ ಶಾರದೆಗೆ ಹೆಲಿಕಾಪ್ಟರ್ ಪುರ್ಪದ ಬರ್ಸ ಶೋಭಾಯಾತ್ರೆ ನಡಪಾದು ಕಾಪು ಬೀಚಿಡ ನವದುರ್ಗೆ ಶಾರದಾ ಮೂರ್ತಿಲು ಕಡಲಿಗೆ ಮಹತೋಪಾರ ಶ್ರೀ ಮಂಗಳಾದೇವಿಗೆ ವಿಜಯದಶಮಿದ ಮಹಾರಥೋತ್ಸವ ಗುರುವಾರ ಜಳಕದ ಒಟ್ಟುಗೂ ಮಾರನೆಮಿ ಉಚ್ಚೇದ ಮುಗಿತಲ ಪಾವಂಜ ಆಟದ ಮೇಳುಗೂ ಬಂಗಾರದ ಕಿರೀಟ ಸಮರ್ಪಣೆ ಮಲ್ತನ ಸದಾಶಿವ ಶೆಟ್ಟಿ ಕೊಳೂರು ಕನ್ಯಾನ ಸೇವೆ ಸಂದಾಯಿತ ಲೆಕ್ಕೊಡು ಮೇಳೊಡೆದು ಶ್ರೀದೇವಿ ಮಹಾತ್ಮೆ ಆಟ ಎಡಗೈನಿತ ತುಳು ಸುದ್ದಿಲ ಮುಗಿನ ನನ್ನ ಲತ ಸುದ್ದಿಗಾದತ್ತು ಒಂದು ಪ್ಲೇ ನಮ್ಮ ಕುಡ್ಲ 24/7